ಹಾಯ್ ಮಕ್ಕ ಮಾತೆಲ್ಲ ಎಂಚಲ್ಲ ಮತ್ತು ಪೂಜೆ ಮತ್ತು ಬೂತಾರ ಎಂಕ ಇನ್ನಿ ಪೂಜೆ ಕಾಂಡ ಕೊರಲ್ ಪಾಡ್ರೆ ಇತ್ತನೆ ಆಯ್ತ ವೀಡಿಯೋ ಮಿನಿ ಮಲ್ದಿಜ್ ಪಂಡ ಪುರ್ಸೋತ್ ಜೊತೆ ಕಾಂಡ ಹಿಡಿದ್ಲ ಬೇಲೆ ನಾನು ಅಂಚಾದ ವೀಡಿಯೋ ಪಾಡ್ದಿಜಿ ಪಂಡ ವೀಡಿಯೋ ಪಾಡ್ರೆ ಬಂದಾಗ ಪೋಯ್ ಸರ್ತಿ ಪಾಡ್ದೆ ಕೊರಲ ಹೊರಗದ ಅಂಚದ ಅಂಚನೆ ಮಲ್ಪನತಿ ಸರ್ತಿಲ್ಲ ಅಂಚ ಒಂದು 7 ಬಗೆ ಕಜಿಪಿತ್ತಂಡು ಮತ್ತು ಪದಂಗಿ ಸಲ ಇದ್ದ ಪಾಯಸ ಮಲ್ತತ್ತ ನನ್ನ ಹತ್ರ ಬೈಯಾಗ ರೆಡಿ ಅವನು ಅಂಚ ಐಡ್ದು ಮುನಿಕಳ್ಳ ಚೂರು ಪಾತ್ರೆ ಗಮ್ಮಿ ನಿಪಿ ಪೂಜೆ ಹೋತಾರ ಮತ್ತು ಮೂಲ ಪೂಜೆ ಹೋತಾರ ಮೂಲ ಮತ್ತು ಬಾರಿ ಗೌಜುಂಡು ಮಹಾಮಾಯಿ ದೇವಸ್ಥಾನ ಲಡ್ಡು ಗೌಜುಂಡು ಅಂಚನೆ ಬೆದ್ರಾಡ್ ಕಾಳಿ ಕಾಂಬೋಡು ಗೌಜುಂಡು ಬೊಕ್ಕ ಕಟೀಲಡ್ ಗೌ ಮಾತ ಕೊಡಿಲ್ಲ ಮಾತ ದೇವಸ್ಥಾನ ಒಡ್ಲೆ ಗೌಜುಂಡು ಯಾನ್ ಮಾತ್ರ ಒಡೆಲ್ಲ ಐತೊರ್ತು ಪೋತಿದ್ದಿ ನನ್ನ ಎಂಕ್ಲ ಪೂಜೆ ಇನಿತ ಎಲ್ಲ ಎಲ್ಲದಲ್ಲ ಆಯ್ಸತ್ತಾಗ ಬೊಕ್ಕ ಪೋಡು ಬೊಕ್ಕ ಒಡೆ ಪೋರ ಅಪ್ನಾಡೆ ಪೂರ ಪೋಡು ಅಂಚ ಬೊಕ್ಕ ಕಜಿಪು ತೆಕ್ಕರದ ತಲ್ಲಿ ಬೊಕ್ಕ ಒಂಜಿ ಪೀರೆ ಬೊಕ್ಕ ಒಂಜಿ ಸೊಪ್ಪು ಕಜಿಪಿತ್ತುಂಡು ಬೊಕ್ಕ ಒಂಜಿ ಉಪ್ಪಡಚ್ಚಿರುತ್ತುಂಡು ಬೊಕ್ಕ ಒಂಜಿ ಪೀರೆ ಪಂಡ ತೋಜುನವರ ಬೊಕ್ಕ ಸೇವು ಕೊತ್ತ ಅವಡೆಂಕ್ಲೆಗ್ ಅಂಚ ಸೇವು ಕೊತ್ತ ಕೊರಲ್ ಪಡ್ನೆ ಕಾವಡತೆ ಮಾತ್ರೆಗ್ಲ ಬೊಕ್ಕ ತಿಮಾರದ ಚಟ್ನಿ ಬೊಕ್ಕ ಬೊಕ್ಕ ಸಾರು ಜಾತ ಬಗೆ ಮಲ್ತದೆ ಇದು ಬರ್ತಾಂಡೆ ಇಜಡೆ ಎಂಕ್ಲೆ ನನ್ನಲ್ಲ ಅವರ ಇತ್ತುಂಡು ಒಂಜಿ 2 ಬಗೆನ ಬುಡ್ನಿ ಅಂಚಿ ಸೈಯಾಡಂದು ಪಂಡ ಪೂಜೆಗೆ ಮಾತ್ರ ರೆಡಿ ಆವಿಡುತ್ತೆ ನಾನು ತುಲೆ ಗಂಟೆ 4 ಕಾಲ ಅಂಡು ನಾನು ಪೂಜೆದ ಮಾತ್ರ ರೆಡಿ ಮಲ್ಪೋಡು ಅಂಚ ಒಂತ ರಿಲ್ಯಾಕ್ಸ್ ಮಲ್ಪಕಂದು ಕುಲೋನಿ ನಡೆಗೆ ನೆಗಂಡ ಪಾತೆರ್ನು ಬೊಕ್ಕ ಬೊಕ್ಕದಾದ ಗೊತ್ತಿಲ್ಲ ಬರೀಸನಿ ಕಿರಿಕಿರಿ ಆಪು ಹೆಂಚಿನ ಮಲ್ಪರಗ್ಲ ಬರ್ಸ ಒಂಜಿ ಬಿಡ್ತೀವಿ ತುಲೆ ಒಂಜಿ ಹೇರ್ಲ ಬಂದಾಗ ನಂಗೆ ಒಂಜಿ ಕ್ಲೀನ್ ಮತ್ತು ಇತ್ತಂದು ಖುಷಿ ಆಪುಂಡು ಇನ್ನು ಬರೀಸನಿ ಕಾಂಡಿಂಚಿಲ್ಲ ಮತ್ತು ನಿಕಲ ಅಂತ ಬರ್ಸಂದೆ ಮತ್ತು ದಾದ ಕಚ್ ಮಲ್ತಾರೆ ನಿಕಲೇಪ ಕೊರಲ್ ಪಾಡ್ತಾರೆ ಮಾತೆರ್ಲ ಮುಲ್ಪ ಒಂಜಿ ತಾರೀಕು ಎಂಕುಲ್ಲ ಮೊರಣೆ ಒಂಜಿನ ಪೂಜೆದಾನೆ ಪಾಡ್ಲ ಬೊಕ್ಕ ಮಾತೆರೆಗ್ಲ ಬರೆಯರೆ ಕಷ್ಟ ಆಪುಂಡತೆ ಅಂಚದು ಇನಿಕ್ ದೀತೀನಿ ಅವು ಇನಿಕ್ಕೆ ದಿನ ಅವಂತ ಬಂಗ ಆಪುಂಡು ಬೊಕ್ಕ ಕಮೆಂಟ್ ಮಲ್ದಿರ ಸೂಪರ್ ಆತನ ಪಂತರ ಬೊಕ್ಕ ಹೊರಗೆ ಎಂದಿರ ಅವು ನೆಲ ಬಸಾಲೆ ಪಂಡೈತೆ ಬಾಂಬೆ ಮಸಾಲೆಂದ ಅವು ಎಂಚ ಮಲ್ಪುನ ತೋಜ್ಪಾಲೆಕ್ಕ ಅಂದು ನಂಗೆ ಕೋಡೆ ಪಂತೆ ಅವು ಡ್ರೈ ಫ್ರೂಟ್ ಇಜ್ಜಿಂದ ಮತ್ತು ನಾವು ಎಂಚ ಮಲ್ಪುನೊಂದು ನಿಕ್ಲಿಗೆ ಪಂತೈತೆ ಪಂಡಾಗ ಒಂಜಿ ದಿಂಜ ಬೊಡ್ಚಿ ಒಂತೆ ಕೊತ್ತಂಬರಿ ಬೊಕ್ಕೊಂದು ಚೂರು ಜೀರಿಗೆ ಬೊಕ್ಕ ಒಂದು ಚೂರು ದಾಸಣಿ ಓಮ ಮೆತ್ತ ಬೊಡ್ಚಿ ಪಾಡ್ದು ತೊಗರಿಬೇಳೆ ಪಾಡ್ದು ಸಾರು ಮಲ್ಪುನು ಅವನು ಎಂಚ ಮಲ್ಪುನನ್ನು ತೋಜ ಲೆಕ್ಕ ಅಂತಾರೆ 6 ಪನ್ನೆಟ್ಟು ತಪ್ಪುದಲಜ್ಜಿ ಅಂಡ್ ಎಂಕ ಮಲ್ಪನೆಗೆ ಒಂಚೂರು ಕಷ್ಟ ಅವನೊಂದು ನೆಕ್ಸ್ಟ್ ಮಲ್ಪವೆ ಓಕೆ ಇತ್ತಾವೆ ಒಂಜಿ ಡ್ರೈ ಫ್ರೂಟ್ ಇಜ್ಜಂದೆ ಅಂಚದ ಇನ್ನಿತ್ತ ಅಡಿಗೆದ ವೀಡಿಯೋ ಎಲ್ಲ ಪೂರ ದೆತ್ತೇಜಿ ಜಿಡ ಮಾ ತೋರಿಸ್ಪದು ಎತ್ತಂಡೆ ಅಂಚ ಬೊಕ್ಕ ತೂಕ ನಾನು ಪಣ್ಣಗ ಇಲ್ಲಡೆ ಇತ್ತಂಡ ಡ್ರೈ ಫ್ರೂಟ್ ಕನತನ್ನ ಪೂರ ಮಲ್ಪೋಲಿ ಐತ ಬೇಲೆ ಮತ್ತು ಫೋನ್ ಬಂಗ ಹಾಪುಂಡತ್ತೆ ಅಂಚ ಅಂಚಂಡ ಇನ್ನಿತ್ತ ವೀಡಿಯೋ ಮುಗಿಪೋಡೆ ನಾನು ಒಂಚೂರು ಬೇಲೆ ಪುರಂಡ ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ವಿಜಯ ಲಾಕ್ಸಿಗೆ ಸಬ್ಸ್ಕ್ರೈಬ್ ಮಾಡಿದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೆಚ್ಚು ಸಪೋರ್ಟ್ ಮಲ್ಪಲೆ ಅಂಚಂಡ ಎಲ್ಲೇ ಬರ್ತೆ ಬಾಯ್.